ಹಲೋ ಫ್ರೆಂಡ್ಸ್, ಇನ್ನು ಗೀತೆ ಕಿಚನ್ಡ್ ಬಾರೆದಿರಟಿ ಬಂಗುಡೆ ಫ್ರೈ ಇಂಚ ಮಲ್ಪುನ ತೂಕ ಒಂಜಿ ಪ್ಲೇಟ್ ದೆತೊಂದೆ ಐಕೊಂಜಿ ಅರ್ಧ ಚಮಚದಾತ ಉಪ್ಪು ಪಾಡೊಂದುಲ್ಲೆ. ಒಂದೊಂಜಿ ಅರ್ಧ ಕಿಲೋ ಬಂಗುಡೆಗೆ ಆನಿ ಮಸಾಲ ರೆಡಿ ಮಂತೊಂದುಲ್ಲೆ. 1/4 ಚಮಚದಾತ ಮಂಜಲ್ ದೊಡಿ ಬೊಕ್ಕ ನಿಕ್ಲಿ ಖಾರ ಉಪ್ಪು ತೂತು ಮುಂಚಿದ ಪುಡಿ ಪಾಡೊಂಡ್ಲೆ. ನಾನು 4-5 ಚಮಚ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ದೇಪಣ ಒಂಚೂರು ಖಾರ ಉಪ್ಪಡೊಂದು ಆತ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ಬೊಕ್ಕೊಂಜಿ ಅರ್ಧ ಚಮಚದಾತ ಕೊತ್ತಂಬರಿಲ ಜೀರ್ದೆರ್ಲ ಪುಡಿ ಮಂತಿನನೆ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ಪನಿತಾತ್ ವಿನಿಗರ್ ಪಾಡೊಂದುಲ್ಲೆ. ನಿಕ್ಲು ಲಿಂಬೆ ಪುಲಿ ಪಾಡುವರ್ನಾಂಡ ವಿನಿಗರ್ ಪಾಡೊಂದು ಇಜ್ಜಿ. ವಿನಿಗರ್ ಪಾಡ್ದಾಯ್ ಬೊಕ್ಕ ಇದಕ್ಕೆ ನೀರು ಪಾಡ್ದು ಮಸಾಲ ಒನಿಯಪಲ ಗಟ್ಟಿಯಾದೆ ಕಲಪೊಡು. ನೀರು ಮಲ್ಪೆರೆ ಬಲ್ಲಿ ಮಸಾಲ ಏರಂಡೆಲ್ಲ ನಿಕ್ಲು ಗೀತೆ ಕಿಚನ್ ಚಾನಲ್ನು ಫಸ್ಟ್ ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡೆ. ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿಗೆ ಬರ್ಪುಂಡು. ಈ ನಮ್ಮನೆ ಮಸಾಲವನ್ನು ಗಟ್ಟಿಯಾದ ರೆಡಿ ಮಂತಿ ಬೊಕ್ಕ ಏನು ಬಂಗುಡಿಗೆ ಚೋಕ್ ಮಂತವಿನ ರೆಂಕವಡು. ಬಂಗುಡೆ ಎಲ್ಲಿ ಆಯ್ನಿಟ್ಟಾತ್ರೆ ಅನ್ನಕ್ಕೆ ಒಂಜಿ ಕಟ್ ಮಾರ್ಕ್ ಪಾಡ್ದೆ. ಬಂಗುಡೆ ಮಲ್ಲ ಅಂಡ ಒಂಜಿ ರಡ್ಡ್ ಕಟ್ ಮಾರ್ಕಂಡಲ್ಲ ಐತ ಮಧ್ಯೆ ಪಾಡೋಡು ಹಾಕೊಂಡು ದೇಪಣ ಮಸಾಲ ಪೂರ ಶೋಕು ಒಯ್ತ ನಡಂದು ಇಂಚ ಶೋಕ್ ಮಂತದು ಬಂಗುಡೆದ ಉಲಾಯ್ಪಿದೆ ಪೂರ ಮಸಾಲನು ರೆಂಕವಡು. ಮಸಾಲ ರೆಂಕದಾದ ನಿಕ್ಲಿ ಟೈಮ್ ಇತ್ತು ಒಂಜಿ ಗಂಟೆಲ ದಿವೊನುಲಿ. ನಮ್ಮ ಮಾತ್ರ ಮೂಲು ಒಂಜಿ 30 ನಿಮಿಷ ಆತೆ ಪಂಡ ಅರ್ಧ ಗಂಟೆ ಆತೆ ದಿವೊಂದುಲ್ಲೇನು. ಏರಂಡಲ ಗೀತಾ ಕಿಚನ್ ಚಾನಲ್ನ ಪೊಸತು ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡೆ. ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು. ಮಸಾಲ ರೆಡಿ ಮಂತ ಆಯ್ ಬೊಕ್ಕ ಇದೇನು ಮುಚ್ಚಳ ಮುಚ್ಚಿದ್ದು ಒಂಜಿ ಅರ್ಧ ಗಂಟೆ ಬಿಡೊಂದುಲ್ಲೇನು. ಇತ್ತೆ ಒಂಜಿ ಅರ್ಧ ಗಂಟೆ ಆತಂಡು ನಮ್ಮ ಮೀನಿಗೆ ಮಸಾಲ ರೆಂಕದು ಇತ್ತೆ ಒಂಜಿ ಬಾರೆದಿರದಿತ್ತೊಂದೆ. ಬಾರೆದಿರಂತೆ ಬಾಡ್ದು ನಾಂಡಲ ಮಲ್ಲೆಜ್ಜಿ ನೆಕ್ಕೊಂದು ಚೂರು ಎಣ್ಣೆದ ಪಸೆನ ಮುಟ್ಟ ಒಂದುಲ್ಲೆ. ಇತ್ತೆ ಐತ ಮದ್ಯೋಗು ಮೀನ್ದಿದು ಈ ಮಸಾಲ ಒನ್ಲ ಮಿತ್ತು ಪಾಡೋನುಲಿ ಅರೆಪುಲ ಐತ ಇಂಚ ಶೋಕ್ ಮಂತದು ಅರೆಪುನ ಐತ ಮಿತ್ತು ರೆಂಕದು. ಇತ್ತೆ ಅವಿನ ಬಾರೆದ ಇರೆಕ್ ಕಟನಾಗ ಬಾರೆದ ಬಲ್ಲಡೆ ಕಟೊಂದುಲ್ಲೇನು. ನಿಕ್ಲಿ ಬಾರೆದ ಬಲ್ಲು ತಿಕ್ಕಿಜಿಂದ ನೂಲುನು ಕಟ್ಟಲೆ ಅಂಡ ಪ್ಲಾಸ್ಟಿಕ್ ದಾಲ ಬಲ್ಲಂದಾಲ ಯೂಸ್ ಮಲ್ಪೊಚ್ಚಿ. ಇದು ಬಾರೆದ ಇರೆಟ್ ಇತ್ತಿನನೆ ಬಲ್ಲು ಅವೇನೆ ಕಟೊಂದುಲ್ಲೇನು. ಈ ನಮ್ಮನೆ ಗಟ್ಟಿಯಾದ ಕಟ್ಟೋಡು. ನಮ್ಮ ಸಾಮಾನ್ಯವಾದ ರವಾ ಫ್ರೈ ಆಡು ತವಾ ಫ್ರೈ ಆಡು ಮೀನು ತಿಂದುಪ್ಪ ಈ ಮೆಥಡ್ಲ ಒಂದು ಸರ್ತಿ ಫಿಶ್ ಫ್ರೈ ಮಂತು ತೂಲೆ ಎಂಚ ಬತ್ತಣ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ಇಂಚ ಕುಡೊಂಚಿ ಮೀನನ್ನ ದೀದು ಬಾರೆದಿರತ ಮದ್ಯಡು ಯಾನು ಕಟೊಂದುಲ್ಲೆ. ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿ ಒಂದು ಚೂರಂಡಲ್ಲಿ ಇಷ್ಟ ಅಂಡ ಆಯ್ನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಮೂಲೊಂಜಿ ಕಾವಲಿನ ದೀತೆ ಕಾವಲಿಗೆ ಒಂಜಿ ಚೂರು ಎಣ್ಣೆ ಮೈತಂಡೆ ಅವ ಅಂಡ ನಮ್ಮ ಮೈತಿನ ಎಣ್ಣೆ ಒಂಚೂರು ಜಾಸ್ತಿ ಆಗ್ತಂಡು ಈತು ಎಣ್ಣೆ ಬೋಡುಂದಿಜ್ಜಿ ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ಯಾನು ಇದೇನು ಮೀನು ಕಟ್ಟುದಿನ ಬಾರೆದಿರೇನು ದಿವೊಂದುಲ್ಲೆ. ಗ್ಯಾಸನ್ನು ಮಾತ್ರ ಮೆಲ್ಲ ದಿವು ನೋಡಾಕೊಂಡು ಮುಚ್ಚಳ ಮುಚ್ಚಿದು ಒಂದು 5 ನಿಮಿಷ ಅಂದೇನು ಗ್ಯಾಸ್ ಮೆಲ್ಲದಿದ್ದು ಫ್ರೈ ಮನ್ಪುಗ. ಇದರಿಂದ ಬಾರೆದಿರೆ ಪೋತುದು ಮೀನು ಫ್ರೈ ಆವಂದೆ ಪೋವ ಇದಕ್ಕೋಸ್ಕರ ಗ್ಯಾಸನ್ನೇ ಮೆಲ್ಲ ದಿವೋಡು. ಇದು ಒಂದು 5 ನಿಮಿಷ ಆತುಂಡು ನಮ್ಮ ಒಂದು ಸರ್ತಿ ಅವನ ಮಗತು ಪಾಡ್ಕ
ಇಂಚ ಮೂಚೆಲ್ಲ ಮಗತು ಪಾಡೋ ನೋಡು. ಇಂಚ 5 ನಿಮಿಷಗೊರ ಇಂಚ ಮಗತು ಪಾಡ್ದು ಮೀನನ್ನು ಫ್ರೈ ಮಲ್ಪೊಡು ನಮ. ಒಂಜಿ 15 ನಿಮಿಷ ಆಂಡು ನಮ ಇಂಚ ಮಗತುದು ಮೀನು ಫ್ರೈ ಮಂತುದು. ಈ ತಾಂಡ ಯಾವು ದಾಯೆ ಬಾರೆದಿರೆಲ ಒಂಚೂರು ಕಪ್ಪಾತುಂಡು ಯಾವು. ಇತ್ತೆ ನೆಟ್ಟು ಒಂಜಿನ್ ದೆತ್ತುದು ಮೀನು ಫ್ರೈ ಆತುನಂದು ತೂಕ ಚೌಲೆ ಬೊಕ್ಕ. ಇತ್ತೆ ಒಂಜಿ ಮೀನು ದೆತ್ತುದು ಅವನು ಪ್ಲೇಟ್ಗೆ ಪಾಡೊಂದುಲ್ಲೆನ. ಇತ್ತಂದು ಮೀನು ಬೇಯ್ದು ತೂವೊಂದುಲ್ಲೆ. ಕರೆಕ್ಟ್ ಫ್ರೈ ಆತುಂಡು ಜಾಸ್ತಿ ಪೊತ್ತುದಿನ್ಲ ಇಜ್ಜಿ ಕರೆಕ್ಟ್ ಏತು ಬೋಡು ಆತೆ ಮೀನು ಫ್ರೈ ಆತುಂಡು. ತೂಯೆರೆ ಏತು ಈಸಿ ಮೆತ್ತಡ್ ಯಾನ್ ಬಾರೆದಿರೆಟ್ ಮೀನು ಫ್ರೈ ಮಂತೆಂದು. ಈ ವಿಡಿಯೋ ಇಷ್ಟ ಆಂಡ ನಮಕ್ ಲೈಕ್ ಮನ್ಪುಲೆ. ಈ ವಿಡಿಯೋ ನಿಕುಲು ತೂಯಿನೆಕ್ ನಿಕ್ಲಿಗ್ ಮಸ್ತ್ ಧನ್ಯವಾದಲು.